Hi guys, welcome back to the Angler on Board YouTube channel. ಅಂಚನೆ ಕೋಡೆ ಬೈಯಡ್ ಗುರಿದಿತ್ತು ನಿಲ್ಪ ತುದಟ್ಟಿ ಅಂಚ ಇನಿ ಕಾಂಡೆ ಗೆಪ್ಪರ್ಬೋದೆ ತುಕ ಏತು ಜಂಜಿ ಬೂರ ತುಕಸ ಗುರಿಡು ಇವಾಲ ನೀರು ಕಮ್ಮಿತ್ತು ನಲ್ಲಿ ಗುರಿದಿತ್ತೀನಿ ಮುಲ್ಪ ಎದುರು ತೋಜನ ನಿಗಲೆ ಕಲ್ಲಟ್ಟಿ ಬಂದು ಕ್ಲೀನ್ ತೋಜನುಂಡು ಸ್ವಲ್ಪ ಮುಲ್ಪ ಕೋದಗರ್ಲು ಮೇವು ಪೂರ ಕಟ್ನ ಪೂರ ವೀಡಿಯೋ ಮಲ್ಜಿ ಅವು ಪೂರ ವೀಡಿಯೋ ಕ್ಲೀನ್ ಬೋಟ್ ನಿಗಲ್ ಮಿತ್ ಐ ಬಟನ್ ಚೆಕ್ ಮಾಡ್ಪ್ಲೆ ಅಂಚನೆ ಡಿಸ್ಕ್ರಿಪ್ಷನ್ಲ ಚೆಕ್ ಮಾಡ್ಪ್ಲೆ ಐಟ್ಲ ಪಾರ್ದಿಪ್ಪೆ ತೋಲಿ ಗುರಿ ಗೆಪ್ಪುಗ ಪೊಯ್ ಮುಲ್ಪುಂಡು ಗುರಿ ಕಲ್ಲು ಪೂರ ಮಲ್ಲ ಕಲ್ಲು ದೀತಿಜಿ ಅಲ್ಲ ಈ ಕಿಂಜ ಕಲ್ಲು ಪೂರ ಅಲ್ಲೆಲ್ಲ ಅಟ್ಟಿ ಬಾರಿ ದೀತೆ ಮಲ್ಲ ಕಲ್ಲು ಎಲ್ಲ ಆತ್ಲ ತಿಕ್ಕಿಜ್ಜಿ ತಕ ಏತು ಜಂಜಿ ಬೂರ್ದು ನಂದು ಗುರಿ ತಿರ್ತಿರು ಮೀನ್ಲು ಪೂರಲ್ಲ ಗುಡಿ ದಾಲಜಿ ಕಾಲಿನ ರಡ್ಡು ಮೂಜಿ ಜಂಜಿಂದ ಆತೆ ಗುಡಿ ದಾಲಜ್ಜಿ ರಡ್ಡು ಮೂಜಿ ಜಂಜಿಂದ ಆತೆ ಬಕ್ಕ ದಾಲಜ್ಜಿ ಅಂಚೆ ಸನ್ನೆತ್ತ ವೇಸ್ಟ್ ಗೆತ್ತದ ಇತ್ತು ಉತ್ತದಕ್ಕೆ ಪಾಡ್ಗ ಮೀನ್ಲು ಪೂರ ತಿನ್ಪ ತೋಲಿ ಎಲ್ಲೆಲ್ಲಿ ನಾಲ್ಕು ಜಂಜಿ ಬೂರ್ದು ಆತೆ ಬೊಕ್ಕ ದಾಲಜ್ಜಿ ನೆಟ್ಟು ಬರ್ಸಬೋಜ್ಜಿ ಅಂತ ನೀರ್ಲ ಅಂತ ಕಮ್ಮಿ ಆತನು ಜಂಜಿಲು ಬೂರ್ದು ಕೆಲಸ ಎಲ್ಲ ಬೂರ್ಂಡ 25-30 ಅಂಚೆ ಜಂಜಿಲು ಬೂರು 5 ಜನ ಕೆಲಸ ಎಲ್ಲ ಇಂಚನೆ 4 ಜನ ಕಾರಿ ಗುರಿಲ್ಲ ಪಸತ್ತಿನ ಉಂಡು ಕೆಲಸ ಎಲ್ಲ ಆಂಡ್ ಒಂದು ವಿಡಿಯೋ ಹಿಡಿತೀನಿ ನೆಕ್ಸ್ಟ್ ವಿಡಿಯೋ ದಿಕ್ಕಿ ಗಂಟೆ ಟೇಕ್ ಕೇರ್ ಬೈ ಬೈ ಸಿಯಾ.